ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 15/10/22. ಬೊಲ್ಪುದ ಮುರಳಿ, ಬಾಪ್ದಾದ, ಮಧುಬನ. ಮಧುರವಾಯಿನ ಜೋಕುಲೆ, ಬೊಲ್ಪುಗು ಬೇಗ ಲಗದು ನೆನಪುಡು ಕುಲ್ಲುನ ಅಭ್ಯಾಸ ಮಲ್ಪುಲೆ. ವನಸ್ ಮನ್ಪುನಗಲ ಸಹ ಒರಿಯಕೊರಿ ಬಾಬನ ನೆನಪುನು ಪನೊಂದುಪ್ಪುಲೆ. ನೆನಪು ಮಲ್ತೊಂದು ಮಲ್ತೊಂದು ನಿಕುಲು ಗೌರವಯುತವಾದ್ ಪಾಸಾಲೆ. ಪ್ರಶ್ನೆ, ವಾ ಒಂಜಿ ಕೊರತೆದ ಕಾರಣ ಜೋಕುಲ್ನ ರಿಪೋರ್ಟ್ ಬಾಬನ ಐತಲ್ ಬರ್ಪುಂಡು? ಉತ್ತರ, ಕೆಲವು ಜೋಕುಲು ಇಡೆ ಮುಟ್ಟಲ ಪ್ರೇಮ ಸ್ವರೂಪಾದಿಜ್ಜೆರ್. ಬಾಯಿರ್ದ್ ದುಃಖ ಕೊರ್ಪುನ ಪಾತೆರನೇ ಪಾತೆರುವೆರ್. ಐನೆರ್ದವರ ಬಾಬನ ಕೈತಲ್ ರಿಪೋರ್ಟ್ ಬರ್ಪುಂಡು. ಐನೆರ್ದವರ ಜೋಕುಲು ಮಸ್ತ್ ಪ್ರೇಮೊಡ್ದು ನಡಪೊಡಾಪುಂಡು. ಒಂಜಿ ವೇಳೆ ಸ್ವಯಂಡ ಬೊರ್ಚಾಂದಿನ ಗುಣ ಇತ್ತಂಡ ಬೇತೆಕ್ಲೆ ಬೇತೆಕ್ಲ್ನಲ ಬೊರ್ಚಾಂದಿನ ಗುಣನ್ ದೆಪ್ಪೆರೆ ಎಂಚ ಸಾಧ್ಯ ಆಪುಂಡು? ಐನೆರ್ದವರ ದೇವತೆಲ್ನ ಅಂಚನೆ ಪ್ರೇಮ ಸ್ವರೂಪಾಲೆ. ಭೂತಲೆನ್ ದೆತ್ತ್ ಬುಡ್ಲೆ. ಭೂತಲು ಪಂಡ ಎಂಚನೆ ನಮಡೊಪನ ಪಂಚವಿಕಾರನು ಮನಸ್ಸುರ್ದು ಬುದ್ಧಿರ್ದು ಪೂರೆರ್ದುಲ ದೆತ್ತ್ ಬುಡ್ಲೆ. ದೇವತೆಲು ಎಂಚೊಲ್ಲೆರ್? ಮಾತೆರ್ಗ್ಲ ಪ್ರೀತಿ ಪ್ರೇಮ ಕೊರ್ಪುನಕ್ಲಾದುಲ್ಲೆರ್, ಏರೆಗ್ಲ ದುಃಖ ಕೊರ್ಪುಜೆರ್. ಆ ಸ್ವರೂಪಿಯಾಲೆ ನಮ್ಮ ಹೊಸ ಪ್ರಪಂಚಡು ನಮ್ಮ ದೇವತೆಲು ಆಪುನಕುಲು. ಐರ್ದವರ ಇತ್ತೆನೆ ನಿಕುಲು ಆ ಅಭ್ಯಾಸ ಮಲ್ಪುಲೆ. ಗೀತೆ ಕಡೆಕ್ಲ ಆ ದಿನ ಇತ್ತೆ ಬೈದಿನಿ. ಓಂ ಶಾಂತಿ. ಜೋಕುಲು ಬಡವೆರ್ನ ಬಂಧು ಬಾಬನ ತೆರಿಯೊಂದರು. ಅಂಚನೆ ಬಾಬಾ ಬಾಬನ ನೆನಪುಡುಲ್ಲರು. ಭಲೆ ಕಣ್ಣುರ್ದು ದಾದಾಂಡಲ ತೂಲೆ, ಕರ್ಮೇಂದ್ರೊಡ್ದು ಕರ್ಮಲ ಸಹ ಮಲ್ಪಲೆ, ಆಂಡ ಕೈರ್ದ್ ಕರ್ಮ ಮಲ್ಪರು, ಹೃದಯರ್ದ್ ಪ್ರಿಯತಮನ್ ನೆನಪು ಮಲ್ಪಲೆ ಪಂದ್ ಗಾಯನ ಉಂಡು. ಅರ್ಧಕಲ್ಪ ನಮ ಬಾಬನ್ ನೆನಪು ಮಲ್ತೊಂದಿತ್ತ ಪಂದ್ ಬ್ರಾಹ್ಮಣ ಕುಲಭೂಷಣೆರೆಗ್ ಗೊತ್ತಿತ್ತ್ಂಡ್. ಅಕಲ್ನ ಜೊತೆಟೇ ಬಾಬಾ ಪಾತೆರುವೆರ್. ಡ್ರಾಮಾನುಸಾರ ಇತ್ತೆ ನಿಕಲೆಗ್ ಸೃಷ್ಟಿ ಚಕ್ರ ಎಂಚ ತಿರುಗುಂಡು ಪಂದ್ ಬಾಬಾ ಸ್ಮೃತಿಗ್ ಬೈದ್ಂಡ್. ಇಡೀ ಪ್ರಪಂಚದ ವಿಸ್ಮೃತಿಡ್ ಉಂಡು ಪಂಡ, ಇಡೀ ಪ್ರಪಂಚ ವಿಸ್ಮೃತಿಡ್ ಉಂಡು ಪಂಡ, ಇಡೀ ಪ್ರಪಂಚ ಈ ಪ್ರಪಂಚದ ಕಡೆ ಉಂಡು ಗಮನ ಮಾತೆರೆಗ್ಲ. ಈ ಕಲಿಯುಗ ಪ್ರಪಂಚದ ಕಡೆ ಗಮನ ಉಂಡು, ವಿಸ್ಮೃತಿ ಪನ್ಪೆರ್. ಸ್ಮೃತಿ ಪಂಡ ಏರೆಗ್ ಬಾಬನ ನೆನಪುಡುಪ್ಪೆರ್, ಬಾಬನ ಜೊತೆಟುಪ್ಪೆರ್, ಬಾಬನ ಸಂಗೊಡುಪ್ಪೆರ್, ಅಕಲೆಗ್ ಸ್ಮೃತಿ ಪನ್ಪೆರ್. ಬಾಬನ ಅಂಚನೆ ಬಾಬನ ರಚನೆದ ಬಗ್ಗೆ ಬಾಬಾ ಪತಿತೆರೆರ್ದ್ ಪಾವನಾದ್ ಮಲ್ಪುನ ಅತ್ತಂಡ ಸರ್ವೆರೆಗ್ಲ ಸದ್ಗತಿ ಕೊರ್ಪುನಂಚಿನ ಕರ್ತವ್ಯದ ಬಗ್ಗೆ ಏರೆಗ್ಲ ಗೊತ್ತಿಜ್ಜಿ. ನಿಕುಲು ರಚಯಿತ ಅಂಚನೆ ರಚನೆದ ಆದಿ ಮಧ್ಯ ಅಂತ್ಯನು ತೆರಿಯೊಂದರ್. ನಿಕಲೆಗ್ ಸೃಷ್ಟಿ ಚಕ್ರ ಎಂಚ ಸುತ್ತುಂಡು ತಿರುಗುಂಡು ಪಂದ್ ಸ್ಮೃತಿಗ್ ಬೈದುಂಡು. ನಮ 84 ಜನ್ಮದ ಚಕ್ರನು ಎಂಚ ಸುತ್ತುದ? ಏರ್ ಸತ್ಯಯುಗಡ್ದು ಬತ್ತುದು ಕಲಿಯುಗದ ಲಾಸ್ಟ್ ಮುಟ್ಟ ಪಾರ್ಟ್ ಮಲ್ಪೆರೋ ಅಕುಲೇ ಇತ್ತೆಲ ಸಹ ಪಾರ್ಟ್ ಮಲ್ತೊಂದುಲ್ಲೆರ್. ಪಂಡ ಸತ್ಯಯುಗಟ್ಟು ಏರ್ ಬತ್ತುದುಪ್ಪೆರ್ದುಲೆ ಅಕಲೆ ಮಾತ್ರ ಈ ಜ್ಞಾನ ಅರ್ಥ ಆಪುನಿ, ಜ್ಞಾನನು ಕೇನುನಿ. ಲಾಸ್ಟ್ ಕಲಿಯುಗ ಲಾಸ್ಟ್ ಮುಟ್ಟಲ ಅಕುಲು ಜನ್ಮ ಪಡೆಯೊಂದು ಬರೊಂದುಪ್ಪೆರ್. ಸತ್ಯಯುಗಡ್ದು ಪತ್ತುದು ಕಲಿಯುಗ ಮುಟ್ಟಲ ಜನ್ಮನು ಪಡೆಯೊಂದೇ ಪಡೆಯೊಂದು ತಿರ್ತು ಜತ್ತೊಂದು ಬರ್ಪೆರ್. ಪಂಡ ಏಣಿದ ಲೆಕ್ಕ ತಿರ್ತು ಜತ್ತು ಬರ್ಪೆರ್. ಅಕಲ್ನ ಗುಣ ಲಕ್ಷಣ ಮಾತಲ ಕಳೆಯೊಂದು ಕಳೆಯೊಂದು ಕಲಿಯುಗ ಲಾಸ್ಟಿಗೆ ಬರ್ಪೆರ್. ಇತ್ತೆ ಕಲಿಯುಗ ಅಂತ್ಯಡು ನಿಕಲ್ನ ಏರುನ ಕಲೆ ಆದುಂಡು. ಏರುನ ಕಲೆರ್ದ್ ಮಾತೆರ್ನಲ ಕಲ್ಯಾಣ ಆಪುಂಡು ಪಂದ್ ಪನ್ಪೆರ್. ಐನೆರ್ದವರ ನಿಕ್ಲೆಗ್ ಮಾತಲ ಸ್ಮೃತಿಗ್ ಬೈದುಂಡು. ಇಂದೆಕ್ ಸ್ಮೃತಿ ಲಬ್ಧ ನಷ್ಟ ಮೋಹ ಪನ್ಪೆರ್. ಪಂಡ ಸ್ಮೃತಿ ಲಬ್ಧ, ಲಬ್ಧವೋ ಬಾಬನ ಸ್ಮೃತಿ ಲಬ್ಧ ಆತನ. ನಷ್ಟ ಮೋಹವು ಮಾತಾ ಮೋಹರ್ದುಲ ನಮ ದೂರ ಉಪ್ಪುನಿ. ಒವ್ವೆ ಉಪ್ಪಡ್, ವಸ್ತುಪ್ಪು ವ್ಯಕ್ತಿಪ್ಪು ಒವ್ವೆ ಉಪ್ಪಡ್, ಆ ಮಾತಾ ಮೋಹರ್ದುಲ ನಮ ದೂರ ಉಪ್ಪುನಿ. ಮಾತಲ ಉಂಡು ಅಂಡ ಐರ್ದ್ ದೂರ ಉಲ್ಲ. ನಮ್ಮ ಕೈತಲೆ ಉಂಡು, ಉಪಯೋಗ ಮಲ್ಪ, ಅಂಡ ನಂಕವು ಸಂಬಂಧನೆ ಇಜ್ಜಂದಿಲೆಕ್ಕ ಉಪ್ಪುನಿ. ಏಕೆ ನಷ್ಟ ಮೋಹ ಸ್ಮೃತಿ ಲಬ್ಧ ಪನ್ಪೆರ್. ಏರ್ನ ಮುಖಾಂತರ ಸ್ಮೃತಿಗ್ ಬೈದುಂಡು? ಬಾಬನ ಮುಖಾಂತರ ತಾನಾದೇ ಸ್ಮೃತಿಗ್ ಬೈಜಿ. ನಿಕಲೆಗ್ ನಮ್ಮ ಆತ್ಮ ಪರಮ ಪಿತ ಪರಮಾತ್ಮನ ಸಂತಾನಾದುಲ್ಲ ಪಂದ್ ಗೊತ್ತುಂಡು. ಈ ಶರೀರ ಅಂತೂ ಲೌಕಿಕ ಬಾಬಾ ಕೊರ್ತೆರ್, ಲೌಕಿಕ ಅಪ್ಪ ಕೊರ್ತೆರ್. ಇತ್ತೆ ಇಂಚ ಉಚ್ಚು ಪರತ್ತು ಪೊರೆನ್, ಪರತ್ತು ಚರ್ಮನು ಅತ್ತಂಡ ಪರತ್ತು ಐತ ಕವರ್ನು ದಾದ ಪೇರು ಪರತ್ತು ಚರ್ಮನು ಬುರ್ದು ಪೊಸತೆನ್ ದೆತೊನುಂಡೋ ಅಂಚನೆ ಈ ಪರತ್ತು ಶರೀರದ ಬಾನನು ಬುರ್ದು ಬುಡ್ಲೆ ಪಂದ್ ಅಲೌಕಿಕ ಬಾಬಾ ಪನ್ಪೆರ್. ಈ ವಿಷಯ ಸತ್ಯಗೊಟ್ಟು ಪೋಂಡು. ಐನೆರ್ದವರ ನಿಕುಲ್ ಸಹ ಸತ್ಯಗೊಡ್ದು ಶರೀರನು ಬುಡ್ಪುನ ಸುರು ಮಲ್ಪರು. ಶರೀರನು ಎಂಚ ಬುಡ್ಪುನಿ ಪಂದ್ ನಿಕಲೆಗ್ ಗೊತ್ತುಂಡು. ಇಂದು ನಿಕಲ್ನ ಕಡೆತ ಜನ್ಮ ಆದುಂಡು. ಬಾಬಾ ಪನ್ಪೆರ್ ಇತ್ತೆ ಒಂತೆ ಸಮಯ ಉಪ್ಪುನಿ, ನಿಕಲೆಗ್ ಧೈರ್ಯ ತಿಕ್ಕುದುಂಡು. ಬಾಬನ ಮೂಲಕ ಸುಖದ ಆಸ್ತಿನ ದೆತೊನುವ ಪಂದ್ ನಿಕುಲು ಖುಷಿಟುಲ್ಲರು. ಸುಖದ ಆಸ್ತಿ ಅಂತೂ ಭಾವನ ಮೂಲಕ ತಿಕ್ಕೊಂಡತ್ತೆ. ಈ ಪಾತ್ರ ಏರ್ನಲ ಮನುಷ್ಯರನ ಬುದ್ಧಿಡು ಬರ್ಪುಜಿ. ಆರ್ ಲಕ್ಷ್ಮೀನಾರಾಯಣರ ಮಂದಿರಗು ಪೋಪೆರಿಂದಿತ್ತಂಡ ಪಂಡ ಅಕಲು ಲಕ್ಷ್ಮೀನಾರಾಯಣರ ಮಂದಿರಗು ಪೋಪೆರಿಂದಿತ್ತಂಡ ಮೊಕುಲು ಏರಾದುಲ್ಲೇರು ಪಂದ ಅಕಲ್ನ ಬುದ್ಧಿಡು ಬರ್ಪುಜಿ. ಮೊಕುಲಂತೂ ಕೈನು ಜೋಡಿಸವರು ಪಂಡ ಕೈ ಮುಗ್ಗೇರು ನಿಕುಲೇ ಅಪ್ಪಮ್ಮ ಪಂದು ಪನ್ಪೇರು. ಆಂಡ ಶಿವಬಾಬಾ ಮಾತೆರ್ದಲ ಶ್ರೇಷ್ಠ ಆದುಲ್ಲೇರು. ದಾದ ಪಂಡ ಇನಿ ಮಂದಿರಗು ಪೋಪೆರು ಅವ್ಲು ದೇವಸ್ಥಾನದ ಮೂರ್ತಿ ಎದುರು ಉಂತೊಂದು ಈರೇ ಅಪ್ಪಮ್ಮ ಪಂದು ಕೈ ಜೋಡಿಸೋದು ಬೇಡನುಪ್ಪೇರು. ಅಪಗ ಐರ್ದಲ ಶ್ರೇಷ್ಠವಾಯಿನ ಒಂಜಿ ಅಪ್ಪುಲ್ಲೇರು ಪಂದು ಇನಿ ಮನುಷ್ಯರಿಗೆ ತಿಳಿದಿಜಿ. ಶಿವಬಾಬಾ ತೋಟದ ಮಾಲಿ ಸಹ ಆದುಲ್ಲೇರು. ದೇಪಂಡ ದೈವಿ ತೋಟಗು ದೈನ ಕೊರ್ಪೇರು ಸ್ವಯಂ ಮಾಲೀಕಲ ಆದುಲ್ಲೇರು. ಅಂಚನೆ ತನ್ನ ಜೊತೆಟ್ ಲೆತ್ತೊಂದು ಪೋಪೇರು. ಆಯ್ನೆದವರ ಬಾಬಾ ಮಾಲೀಕ ಭಗವಂತ ಅಂಚನೆ ಅಂಬಿಗ ಎಂಚಾತೇರು ಪನ್ಪುನ ನಿಕ್ಲಾತೆ ತಿರಿಯೊಂದರು. ಇಂದು ಪೂರ ಅರ್ನ ಅನೇಕ ಪುದರಾದುಂಡು. ಅರೆಗೆ ಮುಕ್ತಿದಾತ ಪಂದು ಲೆಪ್ಪುವೆರು. ಅರೇನೇ ನೆನಪು ಮಲ್ಪಡಾಪುಂಡು. ಇಡೀಗ್ ಬರ್ಪರಿಂತಂಡ ಅರೆನು ನೆನಪು ಮಲ್ತದು ಬಲೆ ಪಂದು ಬಾಬಾ ಪನ್ಪೇರು. ಎಂಕುಲಂತೂ ಶಿವಬಾಬನ ಬಾಬನ ಜೋಕ್ಲಾದು ಆತನ ಶಿವಬಾಬನ ಎನ್ನ ಜೊತೆಯಾದ ಮಲ್ತೊಂದ ಬ್ರಹ್ಮಬಾಬಲ ಸಹ ಶಿವಬಾಬನ ಜೊತೆಯಾದ ಮಲ್ತೊಂದೇರು. ಐನರ್ದವರ ನಮ್ಮ ಅರೆನೇ ದ್ಯಾಗ ನೆನಪು ಮಲ್ಪೆರ ಬಲ್ಲಿ. ಚಕ್ರೋಡ್ಲ ಸಹ ಮಾತೆರ್ಲ ಶಿವನೇ ಶಿವನೇ ಒತ್ತೊಂದುಲ್ಲೇರು. ಬಾಬಾ ಆತ್ಮದ ಜೊತೆ ಪಾತೆರುವೆರು. ಆತ್ಮ ಪನ್ಪುನೆತ ಬದಲಾದ ಜೀವಾತ್ಮ ಪನ್ಪುನು ಸರಿಯುಂಡು. ದೇಪಂಡ ಆತ್ಮ ಒಂಟಿ ಆತಂಡ ಪಾತೆರ ಸಾಧ್ಯ ಇಜ್ಜಿ. ಶರೀರದ ವಿನಃ ಆತ್ಮ ಆತ್ಮನ ಜೊತೆ ಪಾತೆರುಜಿ. ಪರಮಧಾಮರ್ದು ಪರಮಾತ್ಮ ಆತ್ಮನ ಜೊತೆ ಪಾತೆರುರ ಪಂಡ ಪರಂಧಾಮಡುಪುನಿ ಜ್ಯೋತಿ ಸ್ವರೂಪ ಆತ್ಮ ಮಾತ್ರೆ. ಅಪಗ ಆತ್ಮ ಬಾಬನ ಜೊತೆ ಆತನ ಬಾಬಾ ಆತ್ಮನ ಜೊತೆ ಪಾತೆರ ಅಪ್ಪ ಶರೀರ ನಿಜ್ಜಿ. ಪರಮಾತ್ಮನೇ ಕ್ರೈಸ್ತನ ಕಡಪುರ್ದೇರು ಪಂದು ಪನ್ಪೇರು. ಅಂಡ ಅಲ್ಪ ಪರಮಾತ್ಮ ಪಾತೆರು ಜರತ್ತ ಪಂಡ ಕೆಲವು ಅನ್ಪೇರು ಪಂಡ ದೇವರು ಕ್ರೈಸ್ತನ ಈ ಭೂಮಿಗೆ ಕಡಪುರ್ದೇರು ಅಂತ ಪನ್ಪೇರು. ಅಪ್ಪ ಕ್ರೈಸ್ತೆ ಭೂಮಿಗೆ ದೇವರು ಕಡಪುಡೋಡು ನಿತ್ತಂಡ ಅಲ್ಪ ಪಾತೆರ ಶರೀರ ಬಿಡತ್ತ ಶರೀರ ನಿಂಚಿಂಡ ಪಾತೆರ ನಿಂಚ ಅಲ್ಪ ಸಂಜೆ ಎಲ್ಲ ಉಪ್ಪುಜಿ ಪಂಡ ಸಣ್ಣೆ ಸಣ್ಣೆ ಪನ್ಪುನ ಪಂಡ ಓಲ ಆ ಸಾಂಕೇತಿಕಲ ಉಪ್ಪುಜಿ ಅಲ್ಪ they ಪಂಡ ಆತ್ಮ ಬಿಂದು ಸ್ವರೂಪ ಅದುಂಡು. ಸಾಂಕೇತಿಕ ಎಂಚ ಅಲ್ಪನಿ ಶರೀರ ಎತ್ತಂಡ ಮಾತ್ರ ಸಾಂಕೇತಿಕ ಮಲ್ಪುಲು. ಡ್ರಾಮಾನುಸಾರವಾದ ಆತ್ಮನೇ ಪಾರ್ಟ್ ಮಲ್ಪುನ ಸಲುವಾದ ತನ್ನಾತಿಗೆ ತಿರ್ತು ಬತ್ತು ಬಿಡ್ಕೊಂಡು ಅಕಲ್ನ ಸಮಯ ಬಂದಾಗ ಆಟೋಮೆಟಿಕ್ ಅದು ಅವೇ ಈ ಭೂಮಿಗೆ ಬತ್ತು ಬಿಡ್ಕೊಂಡು ಆತ್ಮ ಶರೀರವನ್ನು ಧಾರಣೆ ಅಂತಾರೆ. ಆತ್ಮ ಆತ್ಮಡ ಪಾತ್ರ ಜಿಂಜಿದಂಡು ಆತ್ಮ ತಿರ್ತು ಬತ್ತದು ಶರೀರವನ್ನು ಧಾರಣೆ ಮಲ್ತದು ಪಾತ್ರ ಮಲ್ಪುಂಡು. ಶರೀರದ ಪುದರ್ ಅಂತೂ ಮಾತೆರ್ಲ ಬೇತೆ ಬೇತೆ ಅದುಪ್ಪುಂಡು. ಆತ್ಮದ ಪುದರು ಆತ್ಮನೇ ಅದುಂಡು. ಅಂಡ ಆತ್ಮ ದೆತ್ತೊನ್ನ ಶರೀರದ ಪುದರ್ನ ಬೇತೆ ಬೇತೆ ದೀಪೇರು. ನಮ್ಮ ಆತ್ಮ ಒಂಜಿ ಶರೀರನು ಬುಡ್ದು ಬೇತೆ ಶರೀರನು ಧಾರಣೆ ಮಲ್ಪ ಪಂಡ ನಮ್ಮ ಮಾತೆರ್ಲ ಆತ್ಮ ನಂಗೆ ಸಾವು ಪನ್ಪುನೆಜ್ಜಿ. ಈ ಶರೀರನು ಚೇಂಜ್ ಮಲ್ಪ ಆತೆ ಈ ಶರೀರ ಬೊರ್ಚಿ ಬಂದಿತ್ತನ ಚೇಂಜ್ ಮಲ್ತು ಕೂಡ ಶರೀರ ಪಡೆಪ. ಇತ್ತೆ ಓಲ ನೆನಪುಗು ಬರ್ರೆ ಬಲ್ಲಿ ದೇಪಂಡ ಪರತು ಪ್ರಪಂಚಡು ಪರತು ಪಾರ್ಟ್ ಪಂಡ ಪಾತ್ರ ಪರತು ಶರೀರನು ಬುಡ್ದು ಪೊಸ ಪ್ರಪಂಚಕ್ಕೂ ಪೋಂದುಲ್ಲ ಪಂದು ಸ್ಮೃತಿಗೆ ಬೈದುಂಡು. ಅಲ್ಪ ನಂಗೆ ಪೊಸ ಶರೀರ ತಿಕ್ಕೊಂಡು ಐನು ವಿಕಾರನು ಬುಡ್ಪುಣೆ ಇಂದೆತ್ತ ಅರ್ಥವಾದುಂಡು. ಐನೆರ್ದವರ ಏತು ಕಷ್ಟ ಆಪುಂಡು ತುಲೆ ಜೋಕುಲು ಕಾಮ ಕ್ರೋಧದ ಬಿರುಗಾಳಿ ಬರ್ಪುಂಡು ಬಂದು ಬರಪೇರು. ಐನೆರ್ದವರ ಬಾಬಾ ಜೋಕುಲೆ ದಾನ ಮಲ್ತಿನೇ ಅಂಡ ಗ್ರಹಣ ಬುರ್ದು ಪೋಪುಂಡು ಬಂದು ಪನ್ಪೇರು. ಎಂಚ ಚಂದ್ರಮಲ ಸಹ ಪೌರ್ಣಿಮಾದ ಬೊಕ್ಕ ನಿಧಾನ ನಿಧಾನಗೂ ಕಲೆ ಕಡಿಮೆ ಆದ ಪೋಪುಂಡು. ಅಂಚೆನೆ ಸುರುಕು ನಮ್ಮ 14 ಕಲಾ ಸಂಪೂರ್ಣ ಆದಿತ್ತ ಇತ್ತೆ ಒವ್ವೇ ಕಲೆ ಇಜ್ಜಿ ಕಡೆಟ್ ಚಂದ್ರಮಗ್ ಎಲ್ಯ ಗೆರೆ ಕೊರಿದುಪ್ಪುಂಡು. ಅಂಚೆನೆ ನಿಖಲ್ನ ಅವಸ್ಥೆಲ ಉಂಡು. ದಾನ ಕೊರ್ಂಡ ಗ್ರಹಣ ಬುರ್ದು ಪೋಪುಂಡು ಬಂದು ಬಾಬಾ ಪನ್ಪೇರು. ಬಾಬಾ ಪನ್ಪೇರು ಧಾರಣೆಗಾದ ಪನ್ಪೇರು ಬಾಬಾ ವ್ಯಾಪಾರ ವ್ಯವಹಾರ ಮಲ್ತೊಂದಿತ್ತಂಡಲ ಸಹ ಸ್ವದರ್ಶನ ಚಕ್ರಧಾರಿ ಅದು ಪೊಡು. ಒರಿಯಗೊರಿ ಬಾಬನ ನೆನಪುನು ಕನವಡಾಪುಂಡು. ಪಂಡ ಒರಿಯಗೊರಿ ಬಾಬನ ನೆನಪು ನಿಕುಲು ನೆನಪು ಮಲ್ಪೋಡಾಪುಂಡು ಬಾಬನ. ಏತೇ ಪರೀಕ್ಷೆಲು ಬತ್ತಂಡಲ ಸಹ ಅವಶ್ಯವಾದ ನೆನಪು ಮಲ್ಪೋಡು. ಪಂಡ ಪರೀಕ್ಷೆಲು ಪಂಡ ಸಮಸ್ಯೆಲು ಬರು ವಿಘ್ನಗಳು ಬರು ಎಂಚಿನ ಆಂಡಲ ಮಲ್ಲೇಜಿ ಬಾಬನ ಮಾತ್ರ ಕೈ ಬಿಟ್ರೆ ಅಲ್ಲಿ ದೇಹ ಬರ್ಪುಂಡು. ಪಂಡ ನಮ್ಮ ಲೆಕ್ಕಾಚಾರನು ಮುಗಿಪೇರ ಬರ್ಪುಂಡು. ಅಪಗ ಬಾಬನೇ ಆಧಾರ ಇತ್ತಂಡ ಮಾತಾ ಲೆಕ್ಕಾಚಾರಗಳು ಆಟೋಮೆಟಿಕ್ ಆದ ಮುಗಿದು ಹೋಗುಂಡು. ರಡ್ಡು ವಿಕಾರದ ದಾನ ಮಲ್ತದು ಕೂಡ ವಾಪಸ್ ತೇತೊಂಡ್ರ ಬಲ್ಲಿ ನಮ ಪಂಚವಿಕಾರನು ಪಾಪಕ ದಾನ ಅಲ್ಪ ಐದಕ್ಕೆ ಕೂಡ ಐನು ಉಪಯೋಗ ಮಲ್ತಂಡ ವಾಪಸ್ ತೇತೊನ್ಲೆಕ್ಕ ಏರೆಗ್ಲ ದುಃಖನು ಕೊರ್ರೆ ಬಲ್ಲಿ ಮನಸ್ಸಿಗೆ ಸಮೇತ ಏರ್ನ ದುಃಖ ಏರೆಗ್ಲ ದುಃಖ ಕೊರ್ರೆಲಿ ಮನಸ್ಸಿಗೆ ಬೇನೆನೇ ಮಲ್ಪೆರೆ ಬಲ್ಲಿ ಪನ್ಪೇರು ಬಾಬಾ. ಕ್ರೋಧನು ಮಲ್ಪೆರೆ ಬಲ್ಲಿ ಕೋಪ ಮಲ್ಪೆರೆ ಬಲ್ಲಿ ಎರಡಲ ಕೋಪ ಮಲ್ತಂಡಲ ಅವೊಂಜಿ ವಿಕಾರ ಆದುಂಟು. ಉಲೈಡು ಒವ್ವೇ ಭೂತ ಇತ್ತಂಡಲ ಐನು ದೆತ್ತು ಪಾಡಾಪುಂಡು ನಮಡ ಮನಸ್ದ ಉಲೈಡು ಈತ್ ಜನ್ಮಡು ಜಿಂಜಿನಂಚಿನ ಎಂಚಿನ ವಿಕಾರೊಂಡ ಐನ್ ಮಾತೆಲ್ಲ ಪಿದೈ ದೆತ್ತದು ಬಾಬಾಗ ಒಪ್ಪಿಸದು ಬಿಡ್ಲಿ. ವರದಾನ ಮಾಲೀಕತನದ ಸ್ಮೃತಿತ ಮುಖಾಂತರ ಪರವಶ ಸ್ಥಿತಿನ ಸಮಾಪ್ತಿ ಮಲ್ಪುನಂಚಿನ ಸದಾ ಸಮರ್ಥ ಭವ. ಏರು ಸದಾ ಮಾಲೀಕತನದ ಸ್ಮೃತಿಟ್ಟು ಸ್ಥಿತರಾದಪ್ಪಿರ. ಮಾಲೀಕತನ ಎಂಚ ಬೇತೆಕಲ ಮಿತ್ತು ದಬ್ಬಾಳಿಕೆ ಮಲ್ಪುನೆತ್ತು ಬೇತೆಕಲಿಗೆ ಡೈರೆಕ್ಷನ್ ಕೊರ್ಪುನೆತ್ತು ಬೇತೆಕಲಿನ ನಮದ ದಾಲ್ಪುನಿ ಹೀಯಾಳಿಕೆ ಮಲ್ಪುನೆತ್ತು. ಅಪಗ ಮಾಲೀಕತನದಾದುಂಡು ಅಂಡ ಎನ್ನಡ ಉಪ್ಪುನಂಚಿನ ಮನಸ್ಸು ಬುದ್ಧಿ ಜ್ಞಾನ ಮಾಲೀಕ ಅವಡು ಮನಸ್ಸು ಪನ್ಲೆಕೇನೋಡು ಬುದ್ಧಿ ಪನ್ಲೆಕೇನೋಡು ಇತ್ನೆಟ ಮನಸ್ಸು ಬುದ್ಧಿ ಪನ್ಲೆಕ ನಮಕೇನಂತ ಆತ್ಮಲು ಅಂಚನೆ ಇತ್ತೆದ ದಾಲ್ಪೊಡು ಯಾನ್ ಪನ್ಲೆಕ ಮನಸ್ಸು ಬುದ್ಧಿ ಕೇನುಡು. ಅಪ್ಪ ಮಾಲೀಕ ವೈಕ್ ಮನಸ್ಸು ಬುದ್ಧಿಗೆ ಬೇತೇರೆಗ್ಲ ನಮ್ಮ ಮಾಲೀಕ ಆಪುನೆತ್ತು ಮನಸ್ಸು ಬುದ್ಧಿಗೆ ಅಕಲ ಸಂಕಲ್ಪ ಆರ್ಡರ್ ಪ್ರಮಾಣ ನಡತೊಂದುಪ್ಪುಂಡು. ಮನಸ್ಸು ಮಾಲೀಕರನ್ನು ಪರವಶ ಮಲ್ಪೆರೆ ಸಾಧ್ಯ ಇಜ್ಜಿ ಪಂಡ ಬೇತೆಕಲೆಗ್ ವಶ ಆಯೆರೆ ಸಾಧ್ಯ ಇಜ್ಜಿ. ಅಕುಲು ಬ್ರಾಹ್ಮಣ ಆತ್ಮ ಏಪಲ ತನ್ನ ಬಲಹೀನತೆ ಸ್ವಭಾವ ಸಂಸ್ಕಾರಗೂ ವಶ ಆಯೆರೆ ಸಾಧ್ಯ ಇಜ್ಜಿ. ಪಂಡ ಬ್ರಾಹ್ಮಣಾತ್ಮ ಪಂಡ ಅಕುಲು ಶುದ್ಧವಾಯಿನ ಬುದ್ಧಿ ಶುದ್ಧವಾಯಿನ ಮನಸ್ಸುಪ್ಪುಂಡು. ಅಕುಲು ಬಾಬಾಗ ವಶ ಆದುಪ್ಪೆರ್ ಹೊರತು ಬೇತೆರೆಗ್ಲ ವಶ ಆದುಪ್ಪುಜೆರ್. ಏಪ ಸ್ವಭಾವ ಶಬ್ದ ಎದುರುಗು ಬನ್ನಗಲ ಸ್ವಭಾವ ಅರ್ಥಾತ್ ಸ್ವಯಂನ ಪ್ರತಿ ಅತ್ತಂಡ ಸರ್ವೇರ್ನ ಪ್ರತಿ ಆತ್ಮಿಕ ಭಾವ ಈ ಶ್ರೇಷ್ಠ ಅರ್ಥಡು ಸ್ಥಿತ ಆದು ಬಿಡ್ಪೇರು. ಪಂಡ ಅಕಲ್ನ ಸ್ವಭಾವ ಸ್ವಭಾವ ಪನ್ಪುನ ಏಪ ಎದುರು ಬರ್ಪುಂಡ ಅಪಗ ಅಕುಲು ದಾದ ಮಲ್ಪೆರ್ ಐನ್ ಪರಿವರ್ತನೆ ಮಲ್ತದು ಶ್ರೇಷ್ಠ ಸ್ಥಿತಿಗೆ ಬರ್ಪೇರು. ಬೊಕ್ಕ ಏಪ ಸಂಸ್ಕಾರ ಪನ್ಪುನ ಶಬ್ದ ಬರ್ಪುಂಡು ಅಪಗ ತನ್ನ ಅನಾದಿ ಬೊಕ್ಕ ಆದಿ ಸಂಸ್ಕಾರನು ಸ್ಮೃತಿಟ್ ಕನಪೇರು. ಅನಾದಿ ಸಂಸ್ಕಾರ ಪಂಡ ಯಾನ ಆತ್ಮ ಜ್ಯೋತಿ ಪಂಡದು ತೆರಿಯುನಿರು. ಆದಿ ಪಂಡ ಯಾನ ದೇವತಾ ಸಂಸ್ಕಾರದ ಆತ್ಮ ಅಂದು ತೆರಿಯುನಿರು. ಅಪಗ ಸಮರ್ಥ ಅದು ಬಿಡ್ಪುಂಡು ಪರವಶ ಸ್ಥಿತಿ ಸಮಾಪ್ತಿ ಅದು ಬಿಡ್ಪುಂಡು. ಏರ್ನಲ ಅಧೀನತೆಗೆ ಒಪ್ಪುಜೇರು. ಪಂಡ ಅಧೀನತೆ ಪಂಡ ವಸ್ತುಗು ವ್ಯಕ್ತಿಗು ಒವ್ವೇ ಅವಡು ಅಧೀನತೆಡು ಒಪ್ಪುಜೇರು. ಅಕಲ ಮನಸ್ಸು ಅಕಲು ಪನ್ಲೆಕ ಕೇಂಡು ಇಜ್ಜಿ ಬಂದಿತ್ತಂಡ ಮನಸ್ಸು ಏರೇರೆನ್ ತೊಜ್ಪಾವುಂಡು ಓಡೇಡೆ ಪೋಪುಂಡು ಐತ ಪಿರೋಡು ಆತ್ಮದ ಸಂಸ್ಕಾರ ಜಿಂಜೊಂದು ಪೋಪುಂಡು. ಸ್ಲೋಗನ್ ವರದಾನದ ಶಕ್ತಿ ಜಮಾ ಮಲ್ಪುನಗ ಪರಿಸ್ಥಿತಿ ರೂಪಿ ಸುಸಮೇತ ನೀರಾದು ಬಿಡ್ಪುಂಡು. ವರದಾನ ಕೊರ್ಪುನ ವರದಾನ ಪಂಡ ಎಂಚಿನೆ ಕೊರ್ಪುನಕ್ಲವಡು ಎಂಚಿನ ಕೊರ್ಪುನಕುಲು ಬಾಬಾ ಕೊರ್ನಂಚಿನ ಜ್ಞಾನನು ಏಪಲ ಕೊರೊಂದುಪ್ಪೊಡು. ಆ ಕೊರ್ನ ಜ್ಞಾನ ಜಮಾ ಆದುಪ್ಪುಂಡು ಅವು ಶಕ್ತಿದ ರೂಪೋಡು ಜಮಾ ಆದುಪ್ಪುಂಡು. I ಅವು ದಾದ ಅನ್ಪುಂಡು ಪರಿಸ್ಥಿತಿ ಪನ್ಪುನ ಸೂನು ಸಮೇತ ನೀರು ಮಲ್ತು ಬಿಡ್ಪುಂಡು. ಅಚ್ಚ ಓಂ ಶಾಂತಿ.